ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಎಂಕಲ್ನ ವೆಕೇಷನ್ದ ಲಾಸ್ಟ್ ಪ್ಲ್ಯಾನ್ ಉಂದು ಎಂಕುಲು ಇನಿ ಬೈದಿನಿ ಎಂಕಲ್ನ ಕಸಿನ್ ಸಿಸ್ಟರ್ನ ಇಲ್ಲಗ್. ಸೊ ಇನ್ನಿತ ವ್ಲಾಗ್ ಮೂಲ ಆದಿಪ್ಪುಂಡು. ಲೆಟ್ಸ್ ಬಿಗಿನ್ ದ ವ್ಲಾಗ್. ಬ್ಯಾಂಗ್ಳೂರುಡು ಸ್ಪೆಷಲಿ ಒಂಜಿ ಲಕ್ಸುರಿ ಆಯ್ನ ಅಪಾರ್ಟ್ಮೆಂಟ್ ದಾದ ಮಾತ ಫೆಸಿಲಿಟೀಸ್ ಉಪ್ಪುಂಡು ಗೊತ್ತುಂಡೆ ಯಾನೇನು ನಿಕಲೆ ತೋಚ್ಪಾವೆ ಈ ವಿಡಿಯೋಡು ತುಲೆ. ಒಂದು ಎನ್ನ ಕಸಿನ್ ಅಪಾರ್ಟ್ಮೆಂಟ್ ಸ್ವಿಮ್ಮಿಂಗ್ ಪೂಲ್ ಉಂಟು ಗೊಬ್ಬುಗ ಅಂದ ಆಪುಂಡು ಅಂದ ಗೊಬ್ಬರ ಆಪುಜಿ ಎಲ್ಲೆ ಕಾಂಡೆ ಬರ್ತದೆ ಗೊಬ್ಬು ಅನ್ನ. ಲುಕ್ ಅಟ್ ದಿಸ್. Mango was behind the pool only. ಅಲ್ಲಿ ಬೀಚಿಗೆ ಹೋಗ್ತಾ ಇರ್ತೀಯಾ? ಅಲ್ಲಿ ಫೋನ್ ಸಿಕ್ಕಲ್ಲ ಅಂತ ತುಂಬ ಇದು ರೆಸ್ಟ್ರಿಕ್ಷನ್ಸ್ ಇದೆ ಅಲ್ಲ. ಬ್ಯಾಂಗ್ಳೂರ್ ಹೋಗೋಣ ಅಂತ ಹೇಳ್ತಾರೆ. ಮುಲ್ತುಲೆ ಅಪಾರ್ಟ್ಮೆಂಟ್ ಉಂದುಲ ಒಂಜಿ ಫೆಸಿಲಿಟಿ ಉಂಡು. ಇಟ್ಸ್ ಅ ಡೇ ಕೇರ್ ಜೋಕುಲು ಇತ್ತಿನ ಮುಲ್ಕ ಅಂತು ಬಿಡೋದು ನಮಗೆ ದೂರ ದೂರ ಪೋಡ್ ಅಂದಿಚ್ಚಿ. ವಾವ್, ಇಟ್ಸ್ ನೈಸ್. ಗೇಮ್ ಟೈಮ್ ಇತ್ತೆ. ಲೆಟ್ಸ್ ಗೆಟ್ ಇನ್ ಸೈಡ್. ದಾದಾ ಪೂರ ಉಂಡು ತುಕ ಗೇಮ್ಸ್. ಮೇಲ್ಗಡೆ ಏನಿದೆ ಶುಭಕ್ಕ? ದಿಸ್ ಇಸ್ ಬಾರ್ಬಿಕ್ಯೂ ಸ್ಪೇಸ್ ಉಂದು. ಯಾನೆನ್ನು ಮೂಲ್ ವಿಂಟರ್ಡ್ಗೆ ಫುಲ್ಲು ಮಿಸ್ಟ್ ಉಪ್ಪುಂಗೆ ಫುಲ್ಲು ಕೋಲ್ಡ್ ಅದು ಶೋಕ್ ಉಪ್ಪುಂಗೆ ಸ್ಪೆಷಲಿ ಡಿಸೆಂಬರ್ ಬುಕ್ಕ ಜನವರಿ ದಪ್ಪಗ ಬ್ಯಾಂಗ್ಳೂರ್ ಅತ್ತೆ ವಿಂಟರ್ ಸೀಸನ್ ಉಂಡು. ಐ ಆಮ್ ಜಸ್ಟ್ ಮಿಸ್ಸಿಂಗ್ ಇಟ್ ಸೀರಿಯಸ್ಲಿ. We are six, there are three. It's fine. Okay, I'll let you in. ಹೌದು, ಎಲ್ಲಿಂದ ಯಾವ ಪುರಿ ಅಪ್ಪ? ಇದು ಮಾತ್ರ ಫೆಸಿಲಿಟೀಸ್ ಕೊಡ್ತೇರಿಗೆ ಬೊಕೊಂಜಿ ಹಾಲ್ ಇಜ್ಜಿಂಡ ಇಂಚಪಲ್ಲೆ. ಸೊ ಫ್ಯಾಮಿಲಿ ಇಡು ದಾದಾಂಡಲ ಬರ್ಡೇ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ಅಥವಾ ಸಿಂಪಲ್ ಅದು ಫ್ಯಾಮಿಲಿ ಗೆಟ್ ಟುಗೆದರ್ ಮಿನಿ ಇತ್ತಂಡ ಅಪಾರ್ಟ್ಮೆಂಟ್ ಬುಡ್ದು ಪೋದು ಹಾಲ್ ನಾಡು ನಾ ಒಂಜಿ ಟೆನ್ಷನ್ ಏಜಿ ದಾಯಪಂಡ ಮೂಲೆ ಉಂಡು ಹಾಲ್ ಅವಲ ವಿತ್ AC ಫೆಸಿಲಿಟಿ. Actually, she need to have a system and all for that. Is your character having any sort of no, does your character have glasses? Yes. Yes? Why? How is she guessing? Yes. Yes. I only have one more question. Does your character have Wait. No, does your character have red hair? No. Is your character an old lady? No. It's Sarah. Yes. Oh, Yes. we won. It's Emily. It's a grandma. It's Emily. It's an Emily. It's an Emily. It's an Emily. We won. We won. What is there? Hat which has rainbow colors in it. Oh, you can't taste.
We are just eating kebab. Kebab? Lollipop. Your favorite chicken? Very nice. No picture, only video. Only video. Why are you pushing my hand, Tanish? Wow. ಬಟ್ ಏನು ಕಾಣಿಸ್ತಾ ಇಲ್ಲ. ಏನು ಕಾಣಿಸ್ತಾ ಇಲ್ಲ. ಫೀಲಿಂಗ್ ವಿಡಿಯೋಲಿ ಬರಲ್ಲ ಇದು. ಬರಲ್ಲ, ನಾನು ನಿಮ್ಗೆ ಹೇಳಬೇಕಾಗುತ್ತೆ ಎಕ್ಸ್ಪ್ರೆಸ್ ಮಾಡಿ. ನೈಟ್ ವ್ಯೂ. We take food, fire. That's all. Campfire. Oh, everything is on bed. Oh, it's so cool. ಬರೆ ಕುಲ್ಲೆ. Hey. Sushi. Oh, it is right. Hey, high five. Shubhaka will guess. Fish noodles. Fish noodles or fish soup. Ramen, I guess. I seriously don't know. Fish. I actually guessed, but I thought it is not a food. Peace. Pie. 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 It's so easy. Pie. Pie. Shit. Sandwich. Question. You may pass the video. If you need more time, wish you the best of luck. Yes, Riddles. Oh, riddles lesson in good. What is that, Shubhaka? It's fine. ಐಸ್ ಕ್ರೀಮ್ Ice cream. ಆರ್ಡರ್ ಮಾಡಿದ್ದಾರೆ ಬಟ್ Okay, play. ಕುಲ್ಫಿ ಸಮಥಿಂಗ್ ಇಸ್ ಆರ್ಡರ್. Ice cream. Okay, start. Shubhaka, come. ಬಂದೆ In terms of area, in the northeast region, the correct answer is option D. I don't love you. ಅಂದು ಮಾರ್ರ ಇಜ್ಜಿದೆ. ಓಕೆ ತಾನಿಶಿಗೆ ಹೆಡ್ ಮಸಾಜ್ ಕೊರೊಂದು ಉಪ್ಪುನಾರಿ ಎನ್ನ ಬ್ರದರ್ ಇತ್ತೆ ಎನ್ನ ಸಿಸ್ಟರ್ ತೋಜು ವೆರಾರಂಚಿ ಪೋನಾಗ ತೂಲೆ ಬೋತ ಮೈ ಕಸಿನ್ಸ್. ಓಕೆ ಇತ್ತೆ ಮಾತೆರ್ನೆಲ್ಲ ಡಿನ್ನರ್ ಆತಂಡು ಹೌಸಿ ಪೂರ ಗೊಬ್ಬಿ ಆ್ಯಂಕುಲು ಇತ್ತೆ ಆ್ಯಂಕುಲು ವಾಕಿಂಗ್ ಗನ್ ಬೈದ ವಾಕಿಂಗ್ ದ ಮಿನಿಟ್ ಟೈಮ್ ಕೇಂಡಾಡ ನಿಕಲಿಗೂ ಶಾಕ್ ಅವು ವಿಚಿತ್ರ ಅನ್ಫೀಲ್ ಅವು ಟೈಮ್ ಇತ್ತೆ ರಾತ್ರಿ 1:30 ಗಂಟೆ ಆತಂಡು 1:30 ಗಂಟೆನೇ ಲೇಟ್ ಅಂದು ಎನ್ನೆ ತೊಂಡು ಅಪಾರ್ಟ್ಮೆಂಟಡು 2 ಗಂಟೆ ರಡ್ಡರೆ ಓಕೆ ಎಂಕುಲ್ಲ ವಾಕಿಂಗ್ ಮಲ್ಪುನಾಗ ಕೆಲವೇರು ಪೂರ ಮಲ್ತೊಂದಿತ್ತೇರು 3 ಗಂಟೆ ಇಂಚ ಪೂರ ವಾಕಿಂಗ್ ಮೋಲು ದಾಯ್ ಪಂಡ ಅಕಲ್ನ ವರ್ಕ್ದ ಟೈಮ್ ಅಂಚೊಪ್ಪುಂಡು ಸೊ ಅಕಲಿಗೆ ಏಪ ಟೈಮ್ ತಿಕ್ಕೊಂಡು ಅಪ್ಪಗ ಒಂಜಿ ವಾಕಿಂಗ್ ದಾಲ ಪೋಡಿಗೆ ಏಜಿ ಅಲ್ಪ ವಾಚ್ಮ್ಯಾನ್ ಉಪ್ಪೇರು ಜನಕ್ಕುಲ್ಲ ಉಲ್ಲೇರು ಮಸ್ತ್ ಜನ ವಾಕಿಂಗ್ ಮಲ್ಪರೆ ಸೊ 1:30 ಗಂಟೆಗೆ ವಾಕಿಂಗ್ ಮಲ್ತೊಂದುಲ್ಲ ವಾಕಿಂಗ್ ಮಲ್ಪನಾಗ ಎಂಕೊಂಜಿ ಖುಷಿ ಆಯ್ನಿ ಪಂಡ ವೆದರ್ ವಾಸ್ ಸೋ ಕೂಲ್ ಚಳಿ ಆವಂದಿತ್ತು ಎಂಕ ಚಳಿ ಪಂಡ ಮಸ್ತ್ ಇಷ್ಟ. ಫೈನಲಿ ಯಾನ್ ರಾತ್ರಿ చెప్పునాಗ 2:30 ಆಂಡ್ ಎನ್ನ ಕಸಿನ್ಸ್ ಬುಕ್ ಎನ್ನ ಸಿಸ್ಟರ್ ಬೆನ್ చెప్పుನಾಗ 3 o'clock ಆತನಿಗೆ కొంచెం ಟಯರ್ಡ್ ಆದಿತ್ತು ಅಂಚಾದ ದಿಸ್ ಇಸ್ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ 9 o'clock and Tanish is still sleeping. ಶುಭಕ್ಕ ಎನ್ನ ಕಸಿನ್ ಸಿಸ್ಟರ್ ಎನ್ನ ಅಮ್ಮನ ಅಕ್ಕನ ಮಗ. ವಾಟ್ ಇಸ್ ಯುವರ್ ನೇಮ್? ಸೇ ಹಾಯ್. ಒಂದು ಏನಪ್ಪ ಅಂತೀನಿ ಸರಿ ಬಂದು ಕೊಡ್ತಿಲ್ಲ ಫ್ಲವರ್ಸ್ ತಿಳಕ ಫ್ಲವರ್ಸ್ ತೆಚ್ಕೋಬೇಕು. ವ್ಯೂ ಬ್ರೈಟ್ನೆಸ್ ಕಮ್ಮಿ ಮಾಡಿದೆ ಕಾರ್ತಿ. ನಿನ್ನೆ ಹಾಡು ಕೇಳಿಸ್ತಾ ಇತ್ತು ವಾಕಿಂಗ್ ಹೋಗ್ಬೇಕಾದ್ರೆ 1 ಗಂಟೆಗೆ.
ಆ್ಯಂಡ್ ಬ್ರೇಕ್ಫಾಸ್ಟಿಗೆ ಇದ್ದೀನಿ ಬೆಚ್ಚ ದೋಸೆದೊಟ್ಟಿಗೆ ಪ್ರೀವಿಯಸ್ ಡೇ ಯಾರು ನಮ್ಮ ಬರ್ಪ ಅಂದರೆ ನಮಗೋಸ್ಕರ ಮಟನ್ ಗ್ರೇವಿ ಮಲ್ದಿತ್ತಿರತ್ತೆ ಅವೇನೇ ತಿಂಡ ದೋಸೆದೊಟ್ಟಿಗೆ. ಆ್ಯಂಡ್ ಐ ಹ್ಯಾವ್ ಟು ಟೆಲ್ ಯು ಸಮಥಿಂಗ್, ಮಟನ್ ಗ್ರೇವಿ ಸೇಮ್ ನಮ್ಮ ಮಲ್ದಿನ ಲೆಕ್ಕನೇ ಇತ್ತು, ಸೇಮ್ ಟೇಸ್ಟ್ ಅನ್ನ ನೆನಪಾಂಡ ಅವು ಟೇಸ್ಟ್ ಇಲ್ಲ ನೆನಪಾಂಡ ಇಂಕ್. ಸೊ ಯಾನರೆಡ ಪಂಡೆ ಸೇಮ್ ಅಮ್ಮ ಮಲ್ದಿ ಲೆಕ್ಕನೇ ಉಂಡು ಶುಭಕ್ಕ ಅಂದು ಅಂಚ ಅದೇ ಜನ ಯೂಶ್ವಲಿ ಅನ್ ಕಾಂಡೆ ಲಕ್ಕನಾಗ ಬ್ರೇಕ್ಫಾಸ್ಟಿಗೆ ಪೂರ ನಾನ್ ವೆಜ್ ತಿನ್ಪುಜಿ, ಬಟ್ ಇಂಕ ಅವು ಟೇಸ್ಟ್ ಖುಷಿ ಆದಿ ಅನ್ ಬ್ರೇಕ್ಫಾಸ್ಟಿಗೆ ದೋಸೆದೊಟ್ಟು ಮಟನ್ ಗ್ರೇವಿನೇ ತಿಂಡೆ. ಸೊ ನೆಕ್ಸ್ಟ್ ವ್ಲಾಗಡ್ ಇಂಕುಲ್ ಮಾತೆಲ್ಲ ದೂರನ ಪೋಪಾವೆ ದೂರ ಅಂತ ನಿಕುಲ್ ಕಾತಂದುಪ್ಲೆ ನೆಕ್ಸ್ಟ್ ವ್ಲಾಗಿಗೋಸ್ಕರ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್.